ಹಾಯ್ ಹಲೋ ಮಾತೆರೆಗಿಲ ನಮಸ್ಕಾರ. ಇನಿ ಆಟಿದ ಅಮಾವಾಸ್ಯೆ ಅಂದ್ ನಮ್ಮ ಇನಿ ತುಳುನಾಡು ಮಾತೆರೆಗ್ಲ ಇನ್ನಿತರ ದಿನ ಆಟಿದ ಅಮಾವಾಸ್ಯೆ ಅಂಚಾದ್ ಇನಿ ಪಾಲೆದ ಕೆತ್ತೆದ ಮರಟ್ ಕೆತ್ತೆ ಇಂಚ ದೆಪ್ಪುನು ಬೊಕ ಕಷೆ ಇಂಚ ಮಲ್ಪುನು ಉಂದು ತೂಕ ಇನ್ನಿತ ವೀಡಿಯೋಡು. ಅಂಚನೆ ನಮ್ಮ ಕರಾವಳಿಗ್ ಈ ಆಟಿದ ಅಮಾವಾಸ್ಯೆದ ದಿನ ಫಸ್ಟ್ ಪರ್ಬ ಅಂದೆ ಪನೊಲಿ. ಅಂಚನೆ ಈ ಗಿಡಟ್ ತುಲೆ ಉಂದುವೆ ಪಾಲೆದ ಮರ ನೆಟ್ ದೆಪ್ಪುಂಡು ನಮ ಪಾಲೆದ ಕೆತ್ತೆ ಐಡ್ದ್ ಬೊಕ್ಕ ನೆಟ್ ಈ ಗಿಡಟ್ ಈ ದಿನ ಅಮಾವಾಸ್ಯೆದ ದಿನ ಮಸ್ತ್ ಸತ್ವೊಲು ಪೂರ ಗಿಡಕುಲ್ಲ ಸತ್ವೊಲು ಪೂರ ಕೂಡ್ದುಪ್ಪುನಿಗೆ ದುಂಬುಡ್ದಿಂಚಿ ಉಂದು ನಮಕ್ ನಂಬೊಂದು ಬೈದಿನ ಇಂಚಿನನೆ ಪದ್ಧತಿ. ಐಡ್ದ್ ಬೊಕ್ಕ ಈ ಗಿಡತ ವರ್ಷಗ್ ವರಾಂಡಲ ಈ ಅಮಾವಾಸ್ಯೆದ ದಿನ ನಮ ಕಷಾಯ ದೆತ್ ಪರ್ಪ ಆರೋಗ್ಯಗ್ ಮಸ್ತ್ ಎಡ್ಡೆ. ದುಂಬುದಕುಲು ನೆಕ್ ಪನ್ಪೆರ್ ದಾದ ಪಂಡ ವರ್ಷಗೊರ ಈ ಮರದ ಕೆತ್ತೆ ಪರಂಡ ನಮಕ್ ಉಲ ಸೀಕ್ ಸಂಕಟ ಬರ್ಪುಜಿ ಒಂಜಿ ವರ್ಷಗ್ ಮುಟಗ್ ಈ ಉಂದೆಟ್ ಮಸ್ತ್ ಎಡ್ಡೆ. ಜೋಗು ಅತ್ತುಂಡ ನಮ ಒವ್ವೇ ಆರೋಗ್ಯದ ಬೇತೆ ಸಮಸ್ಯೆಗ್ಲ ಉಂದು ಪೂರ ಎಡ್ಡೆ ಅಂಚ ದುಂಬುಡ್ದಿಂಚಿ ಮಲ್ತೊಂದು ಬೈದಿನ ಪದ್ಧತಿ ಇತ್ತೆ ನಮ ಅವೆನೆ ಪೂರ ರೂಢಿಸೊಂದುಲ್ಲ. ಅತುಲೆ ಈ ನಮ್ನೆ ಉಪ್ಪುಂಡು ನೆತ್ತ ಕೆತ್ತೆನ್ ಕಲ್ಲಡ್ ಹಾಕ್ ದೆಪ್ಪುನು ಕತ್ತಿ ಪತೊಂದು ಪೋದತ್ತು ತೂವೊಲಿ ಈ ಟೈಪ್ ನಮಕ್ ದೆಪ್ಪುನು ಏತ್ ಬೋಡಾತೆ ನಮ ದೆತ್ತುದು ಕಂತುಂಡಾಂಡ್ ಅಂಚಂದ್ 7 ಗಂಟೆದ ಬಕ್ಕ ಪೋಪಿನತ್ ಉಂದೆನ್ ಪುಲ್ಯಕಾಂಡೆ 4-5 ಗಂಟೆ ತೊಲೆ ದೆತ್ತುದು ಆವೊಡು. ತೂಕ ಇತ್ತೆ ಉಂದೆನ್ ಎಂಚ ಮಲ್ಪುನು ಕಷಾಯ ಪಂಡುದು ತುಲೆ ಇತ್ತೆ ಕೆತ್ತೆ ಪೂರ ಗೆತ್ತುದು ಕಂತಿನೇನ್ ಸುರುಕ ಇತ್ತ ಬೆರಿತ ಪೂರ ಈ ದಪ ದಪ ಚೋಲಿ ಟೈಪ್ ಇಪ್ಪುಂಡತೆ ಅವೆನ್ ಪೂರ ದೆತ್ತೊನೊಡು ನಮ ಪೆರೆಸುದು ಅವೆನ್ ಕಷಾಯಗ್ ಪಾಡೊಂಡ್ರೆಜ್ಜಿ ನಮ ಮುಲ್ಪ ಉಂದೆನ್ ಒಂಚೂರು ದೆತ್ತೊಂಡಾಂಡ್ ಕ್ಲೀನ್ ಆಪುಂಡು ಒಂತೆ ದೆತ್ತೊನ್ನಗನೆ. ಇತ್ತೆ ಪೂರ ಕ್ಲೀನ್ ಮಲ್ತೊಂದುಲ್ಲೆ ಐಬಕ್ ಒಂಚೂರು ಗುದ್ದೊನ್ಗ ನಿಜವಾದಂಡ ಉಂದೆನ್ ಕಡೆಪಿನ ಕಲ್ಲುಡು ನಮ ಪಾಡ್ದ್ ಕಡೆವೊಡು ಇತ್ತೆ ಪಂಡ ಜಾಸ್ತಿ ದೇರ್ಲ ಅವು ಮಲ್ಪುಜೆರ್ ದುಂಬುದಕುಲು ಪೂರ ಕಲ್ಲಡೆ ಕಡೆತಿನಿ ಕಲ್ಲಡೆ ಕಡೆಂಡ ಎಡ್ಡೆ ಒಂದಿಕ್ಕ್ ಸುರುಕ್ ಒಂಚೂರು ಗುದ್ದೊನ್ಗ ತುಲೆ ನೆಕ್ ದಾದ ಪೂರ ಪಾಡೊಡ್ ಪಂಡ ಒಂತೆ ಎಡ್ಡೆ ಮುಂಚಿ ಒಂಚೂರು ಓಮ ಅಂಚನೆ ಒಂಜಿ 2 ಎಸಳ್ ಬೆಳ್ಳುಳ್ಳಿ ಇಂದು ಈತ್ ಕೆತ್ತೆಗ್ ಜಾಸ್ತಿ ನಮ ದೆತೊನುಂಡು ಕ್ವಾಂಟಿಟಿ ಜಾಸ್ತಿ ಪಾಡೊನುಂಡು ಉಂದೆನ್ ಕಡೆದ್ ಕನಕ ತುಲೆ ಕಡೆದ್ ಕಂತುದು ಅರ್ತಿ ಬಕ್ಕ ನಮಕ್ ಏತ್ ನೀರ್ ಬೋಡ ಆತ್ ನಮ ಸೇರ್ಸೊನುಂಡು ಯಾನ್ ಮಸ್ತ್ ನೀರ್ ಮುಲ್ಪ ಪಾಡೊಂದುಜಿ. ಐಟ್ ಬೊಕ ಒಂಜಿ ಬೊಲ್ಲು ಕಲ್ಲುದ ಬೆಚ್ಚ ಮಲ್ತುದು ಅವೆನ್ ಬೊಲ್ಲು ಕಲ್ಲುನ್ ನೆಕ್ ಪಾಡೊಂಡಾಂಡ್ ಅವು ಒಂಜಿ ನೆತ್ತ ಒಂಜಿ ಉಂದುಲ ಒಂಜಿ ಪದ್ಧತಿ ಅವೆನ್ ಪಾಡೊಂಡಾಂಡ್ ಪಂಡುದು. ಐಡ್ದ್ ಬೊಕ್ಕ ನಮ ದಾಲ ದೆತ್ತು ದೀಯರೆ ಎತ್ತುಂಡ ಕಾಂಡೆನೆ ಇತ್ತೆ ಕೆಲವೆರ್ ನಮ ಮಲ್ತಿನೆನ್ ದೆತ್ತು ದೀಪೆರ್ ಅಂಚನೆ ದೆತ್ತುದ್ಲ ದೀವೊಲಿ. ಐಡ್ ಬೊಕ ನೆತ್ತೊಟ್ಟುಗು ಮಾತೆರೆಗ್ಲ ಗೊತ್ತಿತ್ತಿಲಕನೆ ನಮ ಮೆಂತೆದ ಗಂಜಿ ಮಲ್ಪುನು ಅವು ಪ್ರತಿಯೊರಿನ್ ಇಲ್ಲಡ್ಲ ಕಷಾಯ ಪರ್ಪುನಕಲ್ ಇಲ್ಲಡ್ ಮೆಂತೆದ ಗಂಜಿ ಮಲ್ಪುವೆರ್ ಅವೆನ್ ಒಂಜಿ ಎಂಚಂದ್ ಪನ್ಪುನ ಮುಲ್ಪ ಬೊರ್ಚಿಂದ್ ದಾಯೆಪಂಡ ಪ್ರತಿಯೊರಿಗ್ಲ ಗೊತ್ತಿತ್ತಿನನೆ ನೆಕ್ಕ್ ಯಾನ್ ಮುಲ್ಪ ಬೆಲ್ಲ ಪಾಡೊಂದಿಜ್ಜಿ ಸಕ್ಕರೆ ಪಾಡೊಂದು ಮೆಂತೆದ ಗಂಜಿನ್ ಮಲ್ತೆ ತುಲೆ ಮೆಂತೆದ ಗಂಜಿ ಬೊಕ ಕಷಾಯ ರೆಡಿ ಆಂಡ್ ನಮ್ಮ ಮೂಲೊಂಚೂರು ಬಾಲೆಗ್ಲ ಪರ್ಪೊಂದುಲ್ಲೆ. ಓಕೆ ಇತ್ತೆ ಕಷಾಯ ಪೂರ ಪರ್ದಾಂಡ್ ಐಡ್ ಬೊಕ್ಕ ಇನಿ ಅಮಾವಾಸ್ಯೆದ ಲೆಕ್ಕಡ್ ಕೆಲವು ಇಲ್ಲಂದ ಪದ್ಧತಿ ಇಪ್ಪುಂಡು ಅತ್ತ್ ಕೆಲವು ಕಡೆಟ್ ಮಲ್ಪುವೆರ್ ಅವು ನಮ್ಮ ಈ ಕರಾವಳಿಡ್ ಅಮಾವಾಸ್ಯೆಗ್ ಮಧ್ಯಾಹ್ನ ದಾದಂಡಲ ಪಿದಯ್ ನಮ ದೀಪ ತಟ್ಟಿಡ್ ಉಂದು ಎಂಚಿನ ಪದ್ಧತಿ ಪಂಡ ಇತ್ತೆ ನಮ ಆಟಿದ ಇತ್ತೆ ಸೈತಿನಕ್ಲೆ ನಮ ಬೇತೆನೆ ಮಲ್ತುದಿಪ್ಪುವ ಉಂದು ಬೇತೆನೆ ದಾದ ಪಂಡ ಇತ್ತೆ ನಮ್ಮ ಇಲ್ಲಡೆ ಎಲ್ಲ ತೀರ್ದಿತ್ತೆನೆ ನಮ ಅಕ್ಕ್ಲು ಒಂಜಿ ತೀರ್ದಿನ ದಿನಕ್ ನಮ ವರ್ಷಗ್ ಮಲ್ಪುವ ಅಂಚನೆ ಆಟಿದ ಅಮಾವಾಸ್ಯೆ ದಾನಿಲ ನಮ ಕೆಲವೊಂಜಿ ಸಲ ಪಿದಯ್ ದೆತ್ತು ದೀಪಿನ ಕ್ರಮ ಉಂಡು. ಅವು ಎಡ್ಡೆ ದೆತ್ತು ದೀಂಡಲ ಅವು ಒಂಜಿ ದುಂಬುಡ್ದಿಂಚಿ ಒಂಜಿ ನಮ ನಂಬೊಂದು ಬೈದಿನ ಪದ್ಧತಿ ಅಂಚಾದ್ ಬೇತೆ ಉಲ ಇತ್ತೆರ್ಡ ನಮ ಇಲ್ಲಡ ಉಲ ಇಂಚ ಮಲ್ತುದು ಇತ್ತಿಜಂಡ ಐಕ್ ಆಚರಣೆ ಪೂರ ಇಂಚ ಮಲ್ತುದು ದಿವೊಲಿ ನಮ ಪಿದಯ್ಡ್ದ್ ಕಕ್ಕೆ ಪಾಡ್ದ್ ದೀಪ ಐಕ್ ಬೋಡಾದ್ ಸುರೂಕೆ ಆನ್ ಮುಲ್ಪ ಸ್ವೀಟ್ ಮಲ್ತೊಂದುಲ್ಲೆ ಸ್ವೀಟ್ ದಾಲೆಜಿ ಸಿಂಪಲ್ ಆದ್ ಒಂಜಿ ಸೇಮೆದ ಪಾಯಸ ಮಲ್ತೊಂದುಲ್ಲೆ. ಸೊ ನೆಕ್ ಸಿಂಪಲ್ ಆದ್ ಒಂಜಿ ತುಪ್ಪ ಪಾಡ್ದ್
ಚೂರು ಬಾದಾಮಿ ಪಾಡ್ದು ಅವಿಕ್ ಪಾಡೊಂದುಲ್ಲೆ ಪಾಯಸಗೆ. ಬೇತೆ ಒವ್ವೇ ತರದ ಸ್ವೀಟ್ ಮಲ್ಪೊಲಿ ದಾಯಪಂಡ ಕಾಣೆನೆ ಒಂಜಿ ಮೆಂತೆದ ಗಂಜಿ ಮಲ್ತಿನಿ ಹಿಡ್ದತ್ರ ಕುಡೋರ ಬೇತೆ ಟೈಪ್ ಮಲ್ಪರೆ ಪೋತುಜಿ ಉಂದುವೆನೆ ಸಿಂಪಲ್ ಆದ್ ಮಲ್ತೆಯಾನ್. ಐರ್ದ್ ಬೊಕ್ಕ ನಮ ಮೀನ್ದ ಕಜಿಪು ಜಾಸ್ತಿ ಆದ್ ಮಲ್ಪೊಯಿ ಅಮಾವಾಸೆದಾನಿ ಮೀನ್ದ ಕಜಿಪು ಜಾಸ್ತಿ ಆದ್ ಮಲ್ಪೆರ್ ದಿಯರ್ ಎತ್ತುಂಡ. ಉಂದು ಆಟಿದ ಅಗೆಲುಲು ಬೇತೆ ಐ ಬೊಕ್ಕ ಇಂಚ ಇಲ್ಲಡೆ ನಮ ಬಲಸದು ತೀರ್ದಿತ್ತೆಡ್ ಅವ್ದು ಬೇತೆ ಉಂದುಲ ಬೇತೆನೆ ಟೈಪ್ ಒಂಜಿ. ಆಂಡ ಅಮಾವಾಸೆದಾನಿ ಒಂಜಿ ಬಲಸದಿನ ವಿಶೇಷತೆ ಎಂದೊಂಜಿ ಉಂಡು. ಇತ್ತೆ ಮುಲ್ಪ ಮೀನ್ದ ಕಜಿಪು ದಾದ ಪಂಡ ಯಾನ್ ಒಂಜಿ ರೂಪ್ಚಾಂದ್ ಮೀನ್ದ ರಸ ಮಲ್ತೊಂದುಲ್ಲೆ. ನಮ ಓಲ ಮಲ್ಪೊಲಿ ಬಂಗುಡೆ ಬೂತಾಯಿ ಓಲ ಅಂಚಂದ್ ಇಜ್ಜಿ ಅವು ಒಂದ್ ಪಂಡ್‌ದ್. ಐರ್ದ್ ಬೊಕ ಮೇಯ್ನ್ ಆದ್ ನಮ ಓ ಮಲ್ಪೊಡು ಪಂಡ ಈ ತೇಡೆ ಮೀನ್ದ ಜಾಸ್ತಿ ಆದ್ ಈ ಸೈತಿನಕ್ಲೆ ಬಲಸು ದೀಪುನ ಇತ್ತ್ಂಡ ನಮ ತೇಡೆದ ಕಜಿಪ್ ಮಲ್ಪುವ. ಅಂಚನೆ ಮುಲ್ಪ ಒಂಜಿ ಯಾನ್ ಕರ್ಕುಂಬುಡದಲ ಒಂಜಿ ಉಂದು ಎಂಚಿನೆ ಮಜ್ಜಿಗೆ ಹುಳಿ ಮಲ್ತೊಂದುಲ್ಲೆ ಯಾನ್. ಅವ್ಲ ಒಂಜಿ ಕನ್ಪಾದ್ ಮಲ್ತಿನಿ ಅವ್ಲ ಎಡ್ಡೆ ಮಲ್ತುಂಡ. ನಮಕ್ ಮಲ್ಪೆರೆಗ ಆಪುಂಡು ಅತ್ತಂಡ ನಮಕ್ ಉಂದುಂದು ಆಪುಂಡು ನಮ ಮನಸ್ಸಿಗ್ ಸರಿ ತೋಜುಂಡು ಅವೆನ್ ನಮ ಮಲ್ತುಂಡಾಂಡ್ ಅವ್ವೆ ಉಂದುವೆ ಮೀನುಡ ಆವಡ್ ತರಕಾರಿ ಮಲ್ಪುನಕುಲೆಡ್ ಆವಡ್ ಅವು ಉಂದು ಪಂಡ್ ತಿಜ್ಜಿ ಅಕ್ಲೆಗ್ ಅನುಕೂಲ ಆಪುಂಡು ಅವೆಟ್ ಮಲ್ತೊಂದು ಪೋಲಿ ಅಂಚ ದಾಲ ಇಜ್ಜಿ ಅವು ಉಂದು ನಮ ಬಲಸ ದಿನಗ ಓಲ ದಿವೊಲಿ ದಾಲ ಅಕುಲು ಪನ್ಪುಜೆರ್ ಅವ್ವೆ ಕೊರ್ಲೆ ಉಂದುವೆ ಕೊರ್ಲೆ ಪಂಡುದು ನಮ ಒಂಜಿ ದೀಪಿನ ಪದ್ಧತಿ ಮಾತ್ರ. ಸೈತಿನಕ್ಲೆನ ಒಂಜಿ ನೆನಪು ಮಲ್ತುದು ನಮ ಅಕ್ಲೆಗ್ ಒಂಜಿ ಕೊರ್ಪಿನ ಒಂಜಿ ಉಂದು ಈ ಅಮಾವಾಸ್ಯದ ದಿನಕ್. ಈ ಕರಕುಂಬುಡದ ಸ್ವೀಟ್ಲ ಮಲ್ಪೊಲಿ ನೆತ್ತೊಟ್ಟು ಆಂಡ ಒಂಜಿ ಉಂದು ಮಲ್ತುಂಡ ಕೊದ್ದೆಲ ಅತ್ತನ ಬೇತೆ ಟೈಪ್ ಮಲ್ತುದು ಪಾಡುಂಡ ಎಡ್ಡೆ ಅಂದ್. ಯಾನ್ ಮೂಲು ಮೀನ್ದ ಕಜಿಪು ಪೂರ ಮಲ್ತಿನಿ ಹಿಡ್ದತ್ರ ಉಂದೆನ್ ಈ ಟೈಪ್ ಮಲ್ತೆ. ಮುಲ್ಪ ಮೀನ್ದ ಕಜಿಪುಲ ಕೊದ್ದಿಂಡ್ ಎನ್ನ ರಸ ದಿಯರೆ ದೀದಿತ್ತೆ ಕೊದ್ಯರೆಗ್ ಅಂಚನೆ ಐತೆ ಪೂರ ಮೀನುನ್ ಪೂರ ಪಾಡೊಂದುಲ್ಲೆ. ಕೆಲವು ಜನಕುಲ ಕೆಲವು ಟೈಪುದ ಕಟ್ಟಿಪ್ಪುಂಡು ರಾತ್ರೆ ಎಲ್ಲ ದೀಪೆರಕುಲು ಪಗೆಲ್ಲ ದಿವೊಲಿ ನಮಕ್ ರಾತ್ರೆ ಎಲ್ಲ ದಿವೊಲಿ ಯಾನ್ ಮುಲ್ಪ ಪಗೆಲ್ಡೆ ಮಲ್ತುದು ಮುಗಿತ್ತೆ. ದಾಯಪಂಡ ಒರ ಮಲ್ತುದು ದೀದ್ ಬುಡ್ಂಡ ಬೊಕ ಕಡೆಗ್ ಆಂಡವು ಒಕ್ಕಿತ್ತೆ ತೂವೊಲಿ ಉಂದುವೆ ತೇಡೆದ ಪುಳಿ ಮುಂಚಿಗ್ ಮಸಾಲೆ ಪೂರ ಅಂಚ ಅತ್ತುದು ದೀತೆ ಅಂಚ ಅದ್ ನನ ಒಂಚೂರು ಬೇಗ ಮಲ್ತೊಂಡಾಂಡ್ ಜತ್ತುದು ಕಡೆದ್ ಪೂರ ದೀವೊಂದೆ. ದಾದ ಪಂಡ ಉಂದೊಂತೆ ಮೀನು ಪೊರಲಂದ ಆಯ್ನ ಹಿಡ್ದತ್ರ ನಮ ಫಸ್ಟ್‌ಗೆ ಒಗ್ಗರ್ಣೆ ಪೂರ ಪಾಡುವ. ಆಂಡ ಒಂಜಿ ವಿಶೇಷತೆ ದಾದ ಪಂಡ ನಮ ಸೈತಿನಕ್ಲೆ ಬಲಸುದಿನಗ ತೇಡೆನ ಒಂಜಿ ತೇಡೆ ಮೀನ್ ತಿಕ್ಕುಂಡ ಅಗತ್ಯವಾದ ಮಲ್ತುದು ಅವೆನ್ ಒಂಜಿ ಪಾಡೊನ ಎಡ್ಡೆ ಓಲ್ಲ ಕ್ರಮ ಉಂಡು ತೇಡೆನ್ ನಮ ಜಾಸ್ತಿ ಆದ್ ಈ ಆಟಿದ ಅಗೆಲೆದ ಅಲ್ಪ ಆವಡ್ ಅತ್ತಂಡ ಈ ಉಂದೆಕ್ ಬಲಸ ದೀಪಿನಗ ಆವಡ್ ಬೇತೆಕ್ ತೀರ್ದಿತ್ತೆರ್ಡೆ ಎಲ್ಲ ಅವೆನ್ ಮಲ್ಪೆರ್ ಕಜಿಪ್ಪು. ಉಂದು ಮೀನ್ ತಿನ್ಪಿನಕಲೆಟ್ ಪನ್ನಿ ವೆಜ್ ದಕಲೆಟ್ ಅತ್ತು. ಈ ತರೆಪು ಶೋಕುಲು ಕೊದ್ದಿನಗ ಪೂರ ಪೀಸ್‌ಲ ಪಾಡೊಂದುಲ್ಲೆ. ಬೊಕ್ಕ ನಮಕ್ ಆಟಿದ ಅಮಾವಾಸ್ಯದ ಒಂಜಿ ಕುಡೊಂಜಿ ದಾದ ವಿಶೇಷತೆ ಪಂಡ ಆಟಿದ ಅಮಾವಾಸ್ಯೆ ಪಂಡ ಇನಿತ ದಿನ ಮಸ್ತ್ ವಿಶೇಷತೆನೆ ನಮಕ್. ಐ ಬೊಕ್ಕ ಈ ಪರ್ಬ ಆಯ್ ಬೊಕ್ಕ ನಮಕ್ ತುಳುನಾಡುಡ್ ಉಂದು ಸುರೂತ ಪರ್ಬ ನಮಕ್. ಐ ಬೊಕ್ಕ ಪೂರ ಪರ್ಬುಲ್ಲ ಸ್ಟಾರ್ಟ್ ಆವೊಂದು ಬರ್ಪುಂಡು ಉಂದು ಪನ್ಪಿನ ನಮ್ಮ ನಂಬಿಕೆ. ಮರಿಯಲಡ್ ಬರ್ಪಿನ ಫಸ್ಟ್ ಪರ್ಬಡ್ ಉಂದುವೆ ಒಂಜಿ ಆಟಿದ ಅಮಾವಾಸ್ಯನೆ ಒಂಜಿ ಸುರುತ್ತ. ಅಂಚನೆ ಐತ ಕಜಿಪುಲ ಜಾದ್ ದಿವೊಂದೆ ಉಂದೆಕ್ ಒಂಚೂರು ಉಪ್ಪು ಪಾರ್ದ್ ಬೇಯರೆ ದಿವೊಂದುಲ್ಲೆ. ನೆಕ್ಕ್ ದಾಲೆಜ್ಜಿ ಒಂಜಿ ರಡ್ಡ್ ಮುಂಚಿ ಒಂತೆ ಪುಳಿ ಒಂತೆ ಜೀರಿಗೆ ದಾಸಿಮ ಒಂಜಿ ಅರ್ಧ ಗಡಿತಾದ್ ತಾರೈ ನೈಸ್ ಕಡೆಯುಂಡಲ ಒಂಜಿ ಲೋಟೆ ದಾತೆ ಯಾನ್ ಕೊಜಪು ದೆತ್ತೊಂದುಲ್ಲೆ. ಕೊಜಪು ಪಂಡ ಅಲೆ ಅವು ದಪ್ಪ ಅಲೆ. ಅಂಚನೆ ಉಂದು ಬೇಯ್ತಿನೆಕ್ ನಮ ಕಡೆದ್ ಕಂತಿನೇನ್ ಪಾಡೊಂದು ಉಂದು ಕೊದ್ದಿನಗ ಉಂದೆನ್ಲ ಪಾಡೊಂಡಾಂಡ್ ಮಜ್ಜಿಗೆನ್ಲ ಅಲೆನ್ಲ ಐಟ್ ಬೊಕ ಲಾಸ್ಟ್ ಗೊಂಜಿ ಒಗ್ಗರ್ಣೆ ಕೊರ್ದು ಬುಡ್ಂಡ
ಅಡೆಗಾಂಡ್ ಕಜಿಪು ಪೂರ ತೂವೊಲಿ ಮುಲ್ಪ ಸೇಮೆದ ಪಾಯಸ ರೂಪ್ಚಂದ ರಸ ಮಲ್ತುದೆ ಅಂಚನೆ ತೇಡೆ ಪುಳಿ ಮುಂಚಿ ಐಡ್ ಬೊಕ್ಕ ಕರ್ಕುಂಬುಡದ ಮಜ್ಜಿಗೆ ಹುಳಿ ಮಲ್ತುದೆ ಈತ್ ಬಗೆ ಯಾವುದು ಸೊ ಉಂದೇನು ಉಲಾಯಿ ಬಲಸದ ದಿಯರೆ ಓಲ ಫೊಟೊ ತೆದುರು ಪೂರ ಅತ್ತು ದೀದಾಯಿ ಬಕ್ಕ ಉಂದೇನು ಪಿದಾಯಿ ಕೊಂದುದು ನಮ ಕಕ್ಕೆಗ್ ಪೂರ ದೀನ್‌ಡಾಂಡ್ ಆತೆ ಉಂದು ನೆತ್ತ ಪದ್ಧತಿ ಅಮಾವಾಸ್ಯೆಗ್ ದೀಪಿನ ಪಂಡ ಈತೆ ಇನ್ನಿತ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆತನ ಪಂಡದೇನು ನನ್ನ ದುಂಬದ ವಿಡಿಯೋ ತೊಟ್ಟು ನಿಕಲ್ ನೋಡ್ತು ತಿಕ್ಕುವೆ ಮಾತೆರೆಗ್ಲ ಸೊಲ್ಮೇಲು